ಅರವಿಂದಣ್ಣ ಬರ ವಿಶೇಷವಾದ ತುಳುನಾಡು ಧರ್ಮಭೂಮಿ ಅವು ನಮ್ಮ ಕರ್ಮಭೂಮಿ ಎಂದು ಪಣಪ ಈ ಧರ್ಮಭೂಮಿ ಕರ್ಮಭೂಮಿಡೆ ನಮ್ಮ ಬೇತೆ ಬೇತೆ ರೀತಿಯ ಶಕ್ತಿಗಳನ್ನು ಆರಾಧನೆ ಮಲ್ಪ ಮಾತ ಆರಾಧನೆ ಎಲ್ಲ ಜನಸಾಮಾನ್ಯರು ತೋಪಿನೇರೇನು ಸತ್ಯೊಳೇನು ದೈವಳೇನು ಈ ದೈವಳು ಒಕ್ಕ ಧರ್ಮ ವಾರೀತಿ ಧರ್ಮ ಪನಪನಂಚಿನ ಶಬ್ದದ ಅರ್ಥ ಉಂಡತೆ ಎಂಕುಲಿತ ಸುಮಾರು ನಮ್ಮ ನಡುವೆ ವ್ಯಾಖ್ಯಾನ ಮಲ್ತಂದು ಪೋಲಿ ಸಾಮಾನ್ಯ ಅರ್ಥ ಬಂದಾಗ ಇರ್ನ ಶರೀರಡು ಇತ್ತ ಹೃದಯ ಬಡಿತ ಆಪುನು ಶ್ವಾಸೋಚ್ಛ್ವಾಸ ಆಪುನು ಜೀರ್ಣಕ್ರಿಯೆ ಆಪುನು ಎಂಡೋಕ್ರಿಯನ್ ಹಾರ್ಮೋನ್ಸ್ ಎಂಚೆಂಚಿರ ಪೂರ ಬೇಲೆ ಮಲ್ತಂದು ಉಂಡತೆ ಅವು ಐತಾತಿಗೆ ಬೇಲೆ ಮಲ್ತುಂಡ ಅವು ಧರ್ಮ ಅವು ಶರೀರ ಧರ್ಮ ಇತ್ತು ಈ ಶರೀರ ಧರ್ಮ ತೀರ್ನ ಪುರಾಣನ ವೇದನ ರಾಮಾಯಣನ ಉಪನಿಷತ್ ಎಂಜಪುರ ಅವು ಪೂರ ಹಿಂದೆತ್ತನೇ ಕತೆ ಅವು ವಿಜ್ಞಾನೋಡು ಅವನಿಂಚೆಂಚೆಂಚೆ ಪಂಡಿನ ವಿವರಿಸಾಯಿನಿ ಬಟ್ ಏರೇರು ವಿವರಿಸಾಯರು ಪನ್ನಗ ಏರ್ಲ ವ್ಯಕ್ತಿನ ಕತೆ ಬರ್ಪು ಜಲ್ಪ ಅಲ್ಪ ಋಷಿ ನಕ್ಕುಲು ಬರ್ಪೇರು ಋಷ್ಯತೆ ಇತಿ ಋಷಿ ಓ ತೂಪುಂಡು ಐಕ್ ಋಷಿ ಎಂದು ಬುದಾರು ಆ ತೂಪುನ ಏನು ಇರ್ನ 7 ಚಕ್ರೋಲು ಸಪ್ತರ್ಷಿ ನಕ್ಕುಲು अपन पिदयडी यानवरी उल्लेंदित्तिंड यानिते कश्यपे कश्यपड पश्यके तूपुनै आ इंचिन तूपुनै एवल पडु तिगलेड तूपुनै ಮೂಲ ಆಗ ತುಯರ ಆಗಲ 13 ಜನ ಬಡದಿ ನಕಲುಲ್ಲೇರು ಕಶ್ಯಪಗ ಅವು 13 ಬಡದಿ ಅನಾಥ ಚಕ್ರ ಉಂಡು ಐಗ ಪದ್ರಾಡು ದಳ ಉಂಡು ನಡುಟು ಕುಡೊಂಜಿ ಎಂ ಬಂದೊಂಜಿ ಅಕ್ಷರ ಅರೆ 13 ನಮ ನಡವು ತೂಪುಂಡು ಮನ ಒಂದು ಪೂರ ಮುಲ್ಪಂದೆ ಕದಂಬವನ ಇಂದು ಪುರ ಪುದಲ್ ನೀಪವನ ಅವು ಕಾಡು ಆ ಕಾಡುದ ಉಲಾಯ್ಡು ಪುರಂಚಿನ ಆ ಶಕ್ತಿ ಎಂಕುಲ ಕದಂಬವನ ವಾಸಿನಿ ಅವು ಸುಮಾರು ಕಥೆಗಳು ಬರ್ಪುನು ಸೊ ಇಂದು ಪೂರತೆ ಪಿದಾಯಿ ಬತ್ತಿ ಬಕ್ಕ ತೂಪುನಿ ಅಂಡ ಧರ್ಮ ಒಲುಪುನಿ ಧರ್ಮ ಎಂಕುಲ ಉಲಾಯ್ಡೆ ಉಪ್ಪುನಿ ಅವಳು ಧರ್ಮೋಗುಮಿನಿ ಚ್ಯುತಿ ಬತ್ತುಂಡ ಓಲು ಇರ್ನ ಉಲಾಯ್ಡು ಚ್ಯುತಿ ಬತ್ತುಂಡ ಅವಿನ ರಿಪೇರಿ ಎಂಚ ಮಲ್ಪುನಿ ಅಪಗ ದೈವದ ದುಡ್ಡು ಪೋಪುನಿ ದೈವಸ್ಥಾನಕ್ಕೆ ಪೋಪುನಿ ನಾಗ ನಡೆಗೆ ಪೋಪುನಿ ಈ ಮೂಲು ಈ ಪ್ರಾರ್ಥನೆ ಮಲ್ಪುನಿ ಕ್ಷಮೆಕೇನುನಿ ಅವತ್ತ ಪರಕೆ ಪಾಡುನಿ ಇಂದೇನು ಪಾಡ್ದು ಎಂಕ್ ಓಲು ಮೂಲು ಎನ್ನ ಉಲಾಯ್ಡು ಧರ್ಮ ಆಳಾತು ನಾವೇನು ಕೂಡ ರಿಪೇರಿ ಮಲ್ಪೋಡು ಆ ವಸ್ತುನ ಯಾನು ಎನ್ನ ಉಲಾಯ್ಡು ತೂವೋಡು ಎನ್ನ ಉಲಾಯ್ಡು ಅನುಭವಿಸು ಅವೇನು ತಪ್ಪು ಮಲ್ತಿನವೇನು ಸರಿ ಮಲ್ಪೆರೆ ಪಂಡದ ನಮ್ಮ ಪೋಪು ನಂಚೆತ್ತನ ದೈವ ಅವೇರು ಇದು ಬಾರಿ ಸುಮಾರು ಕತೆ ಬಂತೆ ಮೂಲು ಇತ್ತಂಜಿ ಶರೀರ ಅಂದ್ ಪಂಡೆನಾ ಇನ್ನು ಈತೆ ಅತ್ತ ತೋಜುನಿ ಈ ಈತೆ ತೋಜುನೆತ್ತ ಉಲಾಯ್ಡು ಮಾತ ಇನ್ಫಾರ್ಮೇಶನ್ ಉಂಡು ದಾಯಪನ್ನಾಗ ಇಂದು ಈತ ಪನ್ಪು ನಯನ ನನ್ನ ಮಲ್ಪು ನಯನ ಎಂಚಿನ ಇತ್ತನ ಲೈಕ್ ಒಂದು ಶರೀರ ಒಂಜಿ ಬೋಡೆ ಅಂದ ನನ್ನ ಏರ್ನ ಕತೆ ವಾ ಋಷಿ ಸನ್ಯಾಸಿ ಯೋಗಿ ಪಂಡಲ ಆಗೊಂದು ಶರೀರ ಬೋಡೆ ಶರೀರ ಇಜ್ಜಂದ ಬೇಲೆ ಮಲ್ಪರೆ ಅಪ್ಪಜಿ ಅಮ್ಮಣ್ಣ ಈ ಶರೀರ ಇಜ್ಜಂದ ಅವು ಬೇಲೆ ಮಲ್ಪು ಆಪುಜಿ ನಿತ್ತಿಂದ ಆ ಶರೀರವನ್ನು ಪತ್ತೊಂದು ಏರ್ ಬೇಲೆ ಮಲ್ಪುನಿ ಅಮ್ಮಣ್ಣ ಈ ರೀತಿ ನೀವು ಉಲ್ಲರು ಇದು ಕೊಂಚ ಅಮ್ಮೆರು ಅಮ್ಮ ಉಲ್ಲೆರು ಅಜ್ಜೇರು ಪಿಜ್ಜೇರು ಉಲ್ಲೆರು ಇಂಚ ಪಿರ ಪೋನಾಗ ಆನಿಲ ಪಂತೆಯನ್ ಪ್ರತಿ ವರಿಲ ಪುನರಪಿ ಜನನಂ ಪುನರಪಿ ಮರಣಂ ಪುನರಪಿ ಜನನೆ ಜಠರ ಶಯನ ಮುಂದೆ ಪುಟ್ಟದು ಬರ್ಪುನಿ ಅವ್ಯಕ್ತಾನಿ ಆದಿಭೂತಾನಿ ಇತ್ಯ ವ್ಯಕ್ತ ಮಧ್ಯಾನಿ ಭಾರತ ಭಾರತ ಭಾವನಾ ತ್ರತಾತೀತಿ ಭಾರತ ವರ್ಮ ನಮನದ ರವ ರಸಕ್ಲೆಡ್ ಓ ಇತ್ತೆ ಬೇಲೆ ಮಲ್ತಂದುಂಡು ಅವು ಭಾರತ ಬಾ ಪಂಡ ಜ್ಞಾನ ರಥ ಬನ ಇಟ್ಪೋಪನ್ ನಿರತವಾಯಿನ ಏನು ಅಂಡ ಸೊ ಇಂಚಿನ ಭಾರತ ಪನ್ಪುನ ಇಂದೆಟ್ಟು ನನ್ನ ಜ್ಞಾನ ಪನ್ನಾಗ ಇದು ಬ್ರಹ್ಮಗು ಅವು ಶಾರದೆನ್ ಅಂಡ ನನ್ನೊಂಜಿ ಬ್ರಹ್ಮೆ ಪನ್ಪೆತ್ತಾನು ಉಚ್ಚಿಷ್ಟ ಗಣಪತಿ ರೀರೈಟರ್ ಕೂಡ ತಿದ್ದುದು ಬರೆಪುನ ಸೊ ಎಂಕಲ್ನ ಈ ದೈವ ದೇವರು ಪೂರ ತಿದ್ದುದು ಬರೆಪು ನಾವು ಉಚ್ಚಿಷ್ಟ ಗಣಪತಿಯಿಂದ ಬಣಪುನ ಆ ತತ್ವಡು ಬರು ಅప్పుడు ಆ ಉಚ್ಚಿಷ್ಟ ಗಣಪತಿಯೇ ಮೂಲಿ ತೇರು ಬೆಮ್ಮೇರು ಬಣ್ಣ ಆ ಉಚ್ಚಿಷ್ಟ ಗಣಪತಿ ತಿದ್ದುದು ಬರೆಪುನ ಅಂಡ ಈ ಉಚ್ಚಿಷ್ಟ ಗಣಪತಿ ಶರೀರ ಒಪ್ಪೊಡು ಆ ಶರೀರದ ಉಳ್ಳಾಡಿ ಒಂದು ಅದನ್ನು ಒಪ್ಪಡತ್ತ ಆಜಿ ಚಕ್ರ ಉಂಡ ಸುಬ್ರಹ್ಮಣ್ಯ ಎಂದು ಐದು ಸುಬ್ರಾಯನ್ ಎಂಗುಲ್ ಪನ್ಪ ಕಾರ್ತಿಕೇಯನ್ ಪನ್ಪ ಕೃತಿಕಾ ನಕ್ಷತ್ರದ ಕತೆ ಬರ ಬರ್ಪುಂಡು ಅಂಚನೆ ಇರೇಗ ಪಾರ್ದನ ಗೊತ್ತುಪ್ಪು ಸುಲಾಭಾಣ್ಯಂಕು ಬೆಮ್ಮೆರ್ನ ಪಾರ್ದನೋಡು ಇಂದು ಪೂರ ಆಸ್ ಇಟ್ ಈಸ್ ಉಂಡು ಯಾನ್ ಪನ್ಪುನ ಇತ್ತು ಈರ್ನ ಭಾಷೆ ಸಾಮಾನ್ಯ ಭಾಷೆ ಈರ್ ಪನ್ಪುಣ ಇತ್ತಂಡ ದಾಲ ಪನ್ರಾಪ ಜೈಕು ಬೆಮ್ಮೆರೆದು ಒಳ್ಳಿದ ಬಂಗಾರದ ಜನಿವಾರಲ್ಲ ಒಳ್ಳಿದ ಜನಿವಾರ ರಡ್ಡು ಜನಿವಾರ ಉಂಡು ಅಂದ ಎಂಕ್ಲೆಗ್ ಜನಿವಾರ ಪಾಡ್ರೇನೆ ಇಜ್ಜಿ ಅಂದ ನಾನು ಒಂಜ್ ವೇಳೆ ಜನಿವಾರ ಪಾಡುನ ಜಾತಿ ಇತ್ತನಲ್ಲ ರಡ್ಡು ಜನಿವಾರ ಒಂಜೇ ಜನಿವಾರ ಪಾಡುನಿ ಅಂದ ಅಪ್ಪಣ ಈ ಬೆಮ್ಮೆರೆಗ್ ರಡ್ಡು ಜನಿವಾರ ಉಂಡು ಪಂಡ ಅವು ಸುಳ್ಳು ಪಂಡಿನ ಸತ್ಯ ಪಂಡಿನ ಇದಾಗತ್ತೆ ಗೊತ್ತಿಜ್ಜಿ ಗೊತ್ತಿಜ್ಜಿ ಸತ್ಯ ಇದೇ ಗೊತ್ತತ್ತೆ ಅವು ಎಂಕ್ಲೆಗ್ ಆಚಿರಣೆ ಬಲೀಂದ್ರನ ಸಂಧಿ ಬಂದಾಗ ತುಳುನಾಡು ಮೂಯರು ಮಾಣಿಕುಲು ಜತ್ತಿರಂದು ಒಂಜಿ ಸಂಧಿ
ಇರುವೆರು ಮಾನಿಕುಲು ಜಾತ್ರೆನೊಂದುಂಡು ಕೊಂಡೆವುಲಿ ಮಂಡೆಬಾಜಿ ಬಲಕಂದ ಅಲಕಂದ ಕೋಲು ಬತ್ತೆರೊಂದುಂಡು ಐಟ್ ಬಲತ್ತಿಡು ಬೊಲಿಯ ಜನಿವಾರ ಎಡತ್ತಿಡು ಬಂಗಾರಿನ ಜನಿವಾರ ರಡ್ಡು ಜನಿವಾರ ಉಂಡೊಂದು ನುಡಿಗಟ್ಟು ಬರ್ಪುಂಡು ಬೊಕ್ಕ ನಡುಟು ಪೂತ ಗೊಂಚಿಲತ್ತು ಪೂತ ಜಲ್ಲಿ ಉಂಡು ಪೂತ ಜಲ್ಲಿ ಅವು ಇರ್ನ ಮೂಲಾಧಾರ ಸಹಸ್ರಾರ ಮುಟ್ಟಪುನ 7 ಪೂ ಅಂಡ ನನ್ನ ಇಂದೆಟ್ಟು ಈಡ ಬಕ್ಕ ಪಿಂಗಳ ಬಂದು ರಡ್ಡು ನಾಡಿ ಪೋಪುನು ಸುಷುಮ್ನ ನಾಡಿ ಆ ಈಡ ಪಿಂಗಳ ನಾಡಿಲೇ ಮೂಲಿತ್ತವು ಜನಿವಾರಲು ಇಂದು ಸುಳ್ಳು ಪಂತಿನತ್ತು ಅಕುಲು ಪಂತಿನಿ ನೂದೇಕ್ ನೂದು ಸತ್ಯ ಅಂಡ್ ಎಂಕುಲು ನಾನಾಲ್ ಅವೇನು ತೆರಿದಿಜ ದಾವಣ ಎಂಕುಲು ಅಂಚಿನ ಭಾಷೆನೇ ಕಲ್ದಿಜ ಇತ್ತೇನ ಅಂಚ ಬಂದಿತ್ತೆ ಕಲ್ಪೋಡೇನ ಭಾಷೆ ನೋ ಕಲ್ಪೋಡುಂದ ಅಲಜ್ಜಿ ನಂಬಿಕೆ ಇತ್ತನ್ನಾಂಡು ದೇವರು ಮೂಲ ರೆಡಿಯುಲ್ಲೇರು ತಯಾರು ನಮ್ಮಟುಲ್ಲೇರು ಮೂಲು 33 ಕೋಟಿ ದೇವತೆನ ಪೂರಾ ಮೂಲು ಇರೇಗ ನಂಬಿಕೆ ಒಂಜಿ ಇತ್ತು ನಾನು ಇತ್ತೆಗ್ಲಿ ನಂಬಿಕೆನೇ ಇತ್ತೆ ಪಂದೆರೆ ಸುರ ಅನಗ ಅವನು ನಂಬವನ ಬೇಲೆ ಮಲ್ಪೋಡ ಅಪ್ಪಣೆ ನಂಬಿ ಐಕ್ಯ ನುಡಿಗಟ್ಟು ದೈವದ ನಂಬುಲೇ ನಂಬಾದು ಕೊರಪೆ ಆತೆ ನಂಬಿಜಿಂಡ ಪೆಟ್ಟು ಬೂರುಜ ನಂಬಿಜಿಂಡ ಲಾಪ ಅವು ಪೂರಾ ಆಪುಂಡು ಅಂಡ್ ಐಡ್ದೇ ಆತಿನಿ ಬಂದು ನಂಬು ಜನ್ ಸುರುವೆ ಬಂತೆ ಅಂಚದ ಪಾತೆರಂಡು ಅಲ್ಲ ನಮ್ಮಿನಾಗ ಇಂಬು ಕೊರ್ಪುನ ದೈವೋಲು ಎಂಕ್ಲಡ ಉಂಡು ಅವು ಕೊರ್ಪುನ್ಲ ಅಂದು ದಯಪನಾಗ ಅವು ಪಿದೈಡಿ ಆನ್ ತೂಯಿನೇವೇನು ಉಪ್ಪುನವು ಎನ್ನ ಒಟ್ಟಿಗೆನೆ ಅವನು ಪಿದೈಡಿ ತೂಯಿನಿ ಬನ್ನಾಗ ಏರೆಡ ತೂಯಿನಿ ಆಪಗ ಐ ಕೊಂಚ ವರ್ಗ ಉಂಡು ಇಂಚಿನ ಅಕ್ಕುಲು ಇಂಚಿನಕ್ಕೆ ದೈವಲೆಗ್ ಕಟ್ಟುನ ಅಕ್ಕುಲು ಸರಿ ದಾಖಲ್ನ ಮುಖಾಂತರ ಎಂಕುಲು ತೂರು ಅಪ್ಪನ ಆಯೇ ಬಾವುಕೆ ಆಯೇ ಬುದ್ಧಿವಂತೆ ಅತ್ತು ಆಯೇ ಬಾವುಕೆ ಆಯೇ ಕಾಡು ಗುಡ್ಡೆಡು ಪುರ ಬದುಕೊಂದು ಅಕ್ಕಲ್ನ ಸಂಸ್ಕೃತಿನ ಆಳು ಮಲ್ಪಂದೆ ಬೇತೆ ಸಂಸ್ಕೃತಿದ ಒವ್ವೇ ಕಜಾವು ಇದಕ್ಕೆ ಬೂರ್ದ ಆಳವಂದಿ ಲೆಕ್ಕ ಇನಿಕ್ಲ ಕಾತೊಂದು ಬತ್ತಿನೆ ಶೂನ್ಯ ತೊಡುಪುನೆ ಅಂಡ್ ಇನಿಕಾನಗದ ದಂಡು ಎಂಕಲ ಗೌರ್ಮೆಂಟ್ ಅವು ಶಾಲೆ ಅವು ಇಂದು ಪುರ ಕರ್ನಾಗ ಪುಸ್ತಕ ಬ್ರೆಡ್ ಇಂದು ಪಂಡದು ಆ ಸಂಸ್ಕೃತಿ ಎಂಕಲ್ನ ಕಳೆ ಒಂದು ಪೋಯ ಓನ್ ಕಳೆ ಬಾವುಕತನವನ್ನು ಕಳೆ ಒಂದು ಪೋಯ ಅಂಚ ಒಂದು ಬಾವುಕತನ ಇಜ್ಜ ಸಮಾಜೋಡಿ ಇತ್ತಿನೇ ಅಲ್ಲ 33% ಜನ ಬಾವುಕೆರುಲ್ಲೇರು 33% ಬುದ್ಧಿವಂತೆರುಲ್ಲೇರು 33% ದೇಹಾಭಿಮಾನಿಲು ಮಾತಾ ಸಮಾಜೋಡ್ಲೆ ಇದುಂಡು ಅಂಡ ಮೂಲ ಎಂಕ್ಲಿಗೆ 100% ಬಾವುಕೆರೇ ಉಪ್ಪು ನೀನು ದಯಪನಾಗ ಒಂಜಿ ದೈವಗು ಈರಿತ್ತೊಂಜಿ ಕಟ್ಟೋಡೊಂದಿತ್ತು ಈರು ಧಾರಣೆ ಮಲ್ಪಡ ಈರಡ ಏತು ಭಕ್ತಿ ಬೋಡು ಎಂಚಿನ ಭಾವನೆ ಬೋಡು ದಮಣ ಇರೇನಿತ್ತ ಒಂತೆ ಬರ್ತದ ಬಕ ಇರೇ ನೀರು ಕಳವೆಂಡ್ರ ಉಂಡು ಯಾನಿಜ್ಜಿ ಬಂದಾಪುಂಡು ಯಾನಿಜ್ಜಿ ನನಗೂ ಉಂಡು ಅಲ್ಲ ಈ ದೈವ ಉಂಡು ಅಂಡ ನನ್ನ ಇತ್ತೆ ಈ ದೈವ ಕಟ್ಟು ನಾಯನ ಬೇರೆ ಎಂಜಿನ 14 ಕಟ್ಟಲೆಲ್ಲ ಉಂಡು ಅವೇನು ಮಲ್ತದ ನಾನು ಆತೈತೆ ಮಲ್ಪೆರಪುನು ಇಂದು ಮಲ್ಪು ನಾನು ಐಕ್ ಬೇತೆ ಶಾಕಿರ್ದಕ್ಕಲು ಬೇತೆ ವರ್ಗ ಮಾತ ವ್ಯವಸ್ಥೆ ಉಂಡು ಈತೇನು ಪತ್ತೊಂದು ದಾದ ಮಲ್ತೀನಿ ಈ ಕುಟುಂಬದಕ್ಲೆಗ್ ಅಕ್ಕಲ್ನ ದೈವನು ತೊಜ್ಪಾಯಿನಿ ಈತ ಮುಂಟ ಅಕ್ಕಲು ಖಾಲಿ ಕಣ್ಣು ಮುಚ್ಚಿದ ನಂಬೊಂದಿತ್ತೇರು ಎನ್ನೊಂದಿತ್ತೇರು ವರ್ಷಗೊಂಜಿ ಕೋಲನ ನೇಮನ ಮಲ್ತದ ಎಂಕುಲು ಆ ದೈವನು ತೊಚ್ಪಾಂಡು ತೊಚ್ಪಾಯಿಸತಿಗೆ ತೂಯಿನೇ ಅಂದ ಓಯನ್ ತೂಯಿನಿ ಪಂಬದನ್ ತೂಯಿನ ದೈವನ್ ತೂಯಿನ ದೈವನೇ ತೂಪುನಿ ದಯಮಂಡ ಎಂಕ್ಲಿನ ದೈವನ್ ಎಂಕ್ಲಿಗೆ ತೂಯರುಂಡು ಅಪ್ಪ ನಾವು ಎಂಕ್ಲ್ನ ಉಲಾಯ್ಡು ಅಂಚಿನ ಒಂಜಿ ಕಲ್ಪನೆ ಭಾವನೆ ಆವೊಂದಿತ್ತುಂಡ ಇಂಚಿನ ಒಂಜಿ ವ್ಯವಸ್ಥೆ ಅವಳು ಅಪ್ಪ ಎಂಚಿನ ವ್ಯವಸ್ಥೆ ಅವು ಇತ್ತದ ಲೆಕ್ಕತ್ತು ನಮ್ಮ ಮೋನೆಗೆ ಏತು ರಂಗವಾಡಿ ಅಂದಲ್ಲ ಅವೇನು ತೂವೊಡಂದ್ರೆ ಇದ್ರ ಕನ್ನಡಿ ಬೋಡು ಬೋಡತ್ತೆ ಏರು ತೂಪಿನ ಈ ಭಕ್ತರು ಪೂರ ತೂಪಿರು ಅಣ್ಣ ಅಕುಲಿತ್ತೆ ವ್ಯಕ್ತಿಡ ನಮ್ಮ ಶಕ್ತಿನ ತೂಪು ನಾವು ಇಮ್ಮೆನ ಉಲಾಯಿತಿನ ಅಂಚಿತ್ತನ ಶಕ್ತಿನೇ ಒಂದೇನು ಕನ್ನಡಿದ ಸ್ವರೂಪ ಹೊಡೆದು ದೈವದ ವ್ಯವಸ್ಥೆ ನಾವು ಒಂಜಿ ಕನ್ನಡಿದವರು ಇತ್ತಿಂದ ಯಾಪ ಮಲ್ಪುನಿ ಇಂದ ಕತ್ತಲೆಡು ತೂಪುನಿ ಟ್ಯೂಬ್ಲೈಟ್ ಬಲ್ಪುಯಿನೇ ಬೆತ್ತೀನಿ ಮುರಾಣಿ ದುಂಬ ಇತ್ತೀನಿ ಕಾಲಿ ದ್ವಂದಿ ಪುರ ದೀದು ಕತ್ತಲೆ ಉಂಡು ಈ ಕತ್ತಲೆಡು ಒಂತೆ ಬಲ್ಪು ಇತ್ತುಂಡ ಎಂಗ್ಲ ಪಿನಿಯಲ್ ಗ್ಲ್ಯಾಂಡ್ ಉಂಡು ಚಿಂತಾಮಣಿಗಾವು ಮೆಲಾಟೋನಿನ್ ಹಾರ್ಮೋನ್ ರಿಲೀಸ್ ಮಾಡ್ಕೊಂಡು ಯಾಪ ಇದಕ್ಕೆ ತೋಜರೆಗೋಸ್ಕರ ಇಜ್ಜಿ ನಾವು ಹಾರ್ಮೋನ್ ಈ ಲೈಟ್ ಪೂರ ಇತ್ತುಂಡ ರಿಲೀಸ್ ಮಲ್ಪುಜಾವು ಅಪಗ ಯಾಂದದ ಅನ್ಪುನಿ ದುಂಬು ಎಂಚ ಆರಾಧನಾ ಪದ್ಧತಿ ಇತ್ತು ಅಂಚನೆ ಕುಡ ಕನಲೆ ಅಪಗ ಇಂದು ಪೂರ ಕುಡ ಬೇಲೆ ಮಲ್ಪೆರೆ ಸುರು ಮಲ್ಪುಂಡು ಇತ್ತೆ ಬೇಲೆ ಮಲ್ಪನ ತತ್ತು 100% ಬೇಲೆ ಮಲ್ಪುಂಡು ಮೂಲ ಆಸ್ಪತ್ರೆ ಊಲ ಉಪ್ಪಂದೆಲ್ಲೆ ಯಾಪ ಕತ್ತಲೆಡು ಈ ದೊಂದಿದ ಬಲ್ಪುಡು ಪೂರ ನೇಮ ಕೋಲ ನಡತುಂಡ ಮಾತ್ರ ನಾಯಕ್ ದಯಪನ ಅಪಗ ಎಂಕಲ್ನ ಉಲಾಯ್ಡು ನಿಜವಾದ ಓ ದೈವಿಕ ಇಡೀ ಸಿಸ್ಟಮ್ನೇ ಏರು ರಕ್ಷಣೆ ಮಲ್ಪ ಅಂಚಿನ ವಸ್ತು ಎಂಕಲ್ನ ಉಲಾಯ್ಡು ನಾನು ಶ್ರೀ ವಿದ್ಯೆ ಅಂತ ಬಂಡೈತೆ ಸೊ ಅಂಚಿನ ವಿದ್ಯೆ ಮೂಲ ಚಿಂತಾಮಣಿ ಗ್ರಾಟ್ ಉಂಡು ಅಲ್ಪ ಶಿವೇಲ ಉಲ್ಲೆ ಐನು ಮಂಡ್ಯದೆ
మనం పొక్కడి ఉల్ಲೆಂದ ಅಂಚಿನ ಹಾರ್ಮೋನ್ದ ಮುಖಾಂತರ ಇರೆಡ ಶಿವೆ ಬನ್ನಗ ಆನಂದ ಸ್ವರೂಪ ಅಂದ ಆನಂದ ಸ್ವರೂಪಡೆ ಉಪ್ಪುನಂಚಿನ ಐನು ಹ್ಯಾಪಿ ಹಾರ್ಮೋನ್ ಆಕ್ಟಿವ್ ಆಪಣ ಯಾಪ ಇರು ದೇಹ ಭಾವನು ಬುಂಡ ಯಾನ್ ಇಜ್ಜಿ ಪಂಡ ಮಾತ್ರ ಇತ್ತೆ ದೈವಳೇನು ನಮ್ಮ ಒಂಜಿ ಶೂನ್ಯತ್ವದ ವ್ಯಕ್ತಿಲ ತೂಪ ಅಪಗ ಆ ದೈವಳು ಪಂಡ ಈ ರೀತಿ ತೆರಿಪೆ ಐದು ಧರ್ಮ ಸ್ಥಾಪನೆ ಐದು ಧರ್ಮ ಸ್ಥಾಪನೆ ಪಂಡ ఆయన ವಾಸ್ತವತೆ ಎಂಚಿನುಂಡು ಆದಿ ಎಂಚಿನುಂಡು ಅವೇನ ತೆರಿಪವನಂಚಿತ್ತನೆ ಕೆಲಸ ಇತ್ತೆ ಬದುಕುನವು ಬದುಕತ್ತು ಇತ್ತೆ ತಿನ್ಬನವು ತೆನಸತ್ತು ಒಂದು ವಾಸ್ತವತ್ತು ನಿಜವಾದ ಆದಿಡು ಇಂಚ ಇತ್ತುಂಡು ಪಣಪನೇನು 14 ಕಟ್ಲೆದ ಮುಖೇನ ತೆರಿಪವನ ವ್ಯವಸ್ಥೆನೆ ದೈವದ ವ್ಯವಸ್ಥೆ ಇತ್ತೆ ನಮ್ಮ ಈ ದೈವಡು ವಾರಾಹಿ ಎಂದು ಲೆಪ್ಪುವ ಅತ್ತಂಡ ಸಂಸ್ಕೃತಡ ನೆಟ್ಟು ಪಂಜುರ್ಲಿ ಎಂದು ಲೆಪ್ಪುವ ತಾದನೆ ಭಾರಿ ಶೋಕದ ಕತೆ ಭಾರಿ ಮಲ್ಲ ಕತೆ ತೂಲೆ ಇತ್ತೆ ನಾನು ಶ್ರೀಯಂತ್ರ ಬಂಡೆ ಇಂದು ಮಾತೆರಡಲುಂಡು ನನ್ನ ನಂಬೆರೆ ಆಚರಣೆ ಮಲ್ಪರೆ ಇಂಚ ಮಾತ್ರ ಉಪ್ಪುನ ಈ ಶ್ರೀಯಂತ್ರಗೂ ರಡ್ಡು ದಂಡನಾಯಕ ಬಂದ ಶಕ್ತಿ ಪಂಡೆನು ಒಂಜಿ ವಾರಾಹಿ ಬಕ್ಕೊಂಜಿ ಪ್ರತ್ಯಂಗಿರ ಒಂದು ರಡ್ಡು ಶ್ರೀಯಂತ್ರಗಿ ಶಕ್ತಿ ದಂಡನಾಯಕ ಶಕ್ತಿ ನನ್ನ ಇತ್ತೆ ಇಂಚನೆ ನನಗೆ ಶರಬೇಶ್ವರನ ಪುರದೆ ತೊಂಡ ಆ ಶರಬೇಶ್ವರನ ರಡ್ಡು ರೆಕ್ಕೆ ಉಂಡು ಆ ರೆಕ್ಕೆಡು ಶೂಲಿನಿ ದುರ್ಗೆ ಕುಡೊಂಜಿ ರೆಕ್ಕೆಡು ಪ್ರತ್ಯಂಗಿರ ಉಂಡು ಉಂಡು ಅವನ ಶರಬೇಶ್ವರ ದಾಯಪರ್ಪನಗ ಉಗ್ರ ಸ್ವರೂಪದ ನರಸಿಂಹನ ಕೋಪನು ಶಮನ ಮಲ್ಪೆರೆ ಅವು ಎಂಕಲ ಶರವು ಮಹಾಗಣಪತಿ ಪುರ ಉಂಡಿದೆ ಅವು ಪುರ ಶರಬೇಶ್ವರನ ಕತೆ ಸೊ ಅಂಚ ಐಟು ಪ್ರತ್ಯಂಗಿರ ಬರ್ಪಣ ಅಂಚೆನೆ ಮೂಲಂಜಿ ಪ್ರತ್ಯಂಗಿರ ಅಂಚನೆ ವರಾಹಿ ಬಂದ ರಡ್ಡು ಶಕ್ತಿ ಆಂಡ ಈ ವರಾಹಿ ಪನ್ಪನ ಶಕ್ತಿ ಒಲುಪುನಿ ಅವು ಇರ್ನ ಶರೀರೋಡೆ ನನ್ನ ಶರೀರ ಪ್ರಕೃತಿ ಪೊಣ್ಣು ಶ್ರೀಯಂತ್ರಲ ಐತೆ ಉಲೈಡಪ್ಪುನಿ ದಾಪಣ ಇರ್ನ ಶರೀರ ಮೂಲಾಧಾರಡು ಸಹಸ್ರದು ಇತ್ತೆ ಅವು ಮೇರು ಶ್ರೀಯಂತ್ರ ದಾಪಣ ಅವು ಚಟ್ಟೆ ಇಜ್ಜಿ ಚಟ್ಟವು ವಂಶವಾಹಿನಿಡು ಮಾಹಿತಿ ಆದ ಪುನಗ ಚಟ್ಟೆನೆ ಇತ್ತಂಡು ಇತ್ತೆ ಅವು ಮಿತ್ತು ಒಯ್ದು ಆಯ್ತಾ ಬಿಂದುನು ಬತ್ತದ ಮಿತ್ತು ಒಯ್ದುಂಡು ಇಡೀ ಶ್ರೀಯಂತ್ರ ಮೂಲು ಅಣ್ಣ ನನಗೆ ಈ ಶ್ರೀಯಂತ್ರನು ಶರೀರ ಅಂದ ಅನ್ನಗ ಶರೀರದ ಪಿದೈಲ ಮೂಲದಾದನೊಂಜಿ ಉಂಡತಿ ಹೂ ಉಂಡವು ಲಿಂಗ ಶರೀರ ಈ ಲಿಂಗ ಶರೀರಡು ಮುಲ್ಪರ್ದು ಇಂಚಿ ಪಿದೈ ವ್ಯಾಪಿಸಾದ ಒರಿ ಉಲ್ಲೆ ಏರು ಏರವರಿ ಉಲ್ಲೆ ಇಂಚ ಏರು ಉಲ್ಲೆನ ಆಯನಿತ್ತೆ ಈರೊಂಜಿ ಪಂಜಿ ಇಂದು ತೆತ್ತೊಂಡ ಎಚ್ಚರುಡು ಯಾನು ಉಲ್ಲೆ ಅಂತ ಪನ್ನಗ ಏರುಲ್ಲೆ ಯಾನ್ ಅರವಿಂದೆ ಅಯತ್ತು ಬಕವು ಇಂದು ಉಂಡತ ಮೂಲು ಇಂದಕ್ಕಿತ್ತೆ ಪಂಜಿ ಇಂದಿರ್ದೆ ತೊಂಡ ಪಂಜಿದಾಯ್ದೆ ತೊನ್ನಿ ಸಾದಿ ತತ್ತಿನೇನು ಸಾದಿಗೆ ಕನಪುನಯೆ ಟ್ರ್ಯಾಕ್ ತತ್ತಿನೇನು ಟ್ರ್ಯಾಕ್ ಕನಪುನಯೇನು ಸೊ ಅಂಚಿನ ಪಂಜಿಂದೆ ತೊಂಡ ಈ ರೀತಿ ಒಂಜಿ ಗೌತಮ ಬುದ್ಧ ಲೆಕ್ಕ ಒಂಜಿ ಸಾಧನೆ ಮಲ್ತಾರ ನಿನಗ ತಪಸ್ಸು ಮಲ್ತಾರ ಈ ತಪಸ್ಸು ಮಲ್ಪುನಾಗ ಇರೇಗದಾದ ಗೊತ್ತಾಪುಂಡು ಈ ಶರೀರಗು ಜಾಗ್ರತ ಸ್ವಪ್ನ ಸುಷುಪ್ತಿ ತುರಿಯ ಪಂದು 4 ಸ್ಥಿತಿ ಉಂಡು ಇತ್ತೆ ಈ ಪಿದೈದ ಪಂಜಿ 4 ಕಿನ್ನಿದಿನ್ ನಾನು ಈ ಕಿನ್ನಿಗೆ ಪಂಜಿದ ಕುರ್ಲಿ ಕುರ್ಲೆ ಬಂದ ಪಂಜಿದ ಕುರ್ಲಿ ಕಿನ್ನಿಂದ ಅಪ್ಪ ಈ ಪಂಜಿದ ಕುರ್ಲಿ ಓಲುಂಡು ಈ ಮೂಲುಂಡು 4 ಆ 4 ಲಾಸ್ಟ್ ಒಂಜಿ ಉಂಡತ್ತೆ ಆ ಲಾಸ್ಟ್ ದ ಪಂಜಿ ಎಂಕುಲ್ ಪನ್ಪನ ಈ ಶ್ವೇತ ವರ ಕಲ್ಪ ವರನ್ಪತಿ ಅವು ಆ ಪಂಜಿ ಲಾಸ್ಟ್ ಇಡೀ ಪಂಜಿದನೇ ಕತೆ ಓ ಪಿದ ಹಿಡ್ದು ಉಲಯ ಮುಟ್ಟ ಪಂಜಿ ಒಂಜಿ ಅಪ್ಪೆ ಪಂಜಿ ಇವಾಗ 4 ಕಿನ್ನಿ ಪಂಜಿ ಇನ್ನು ಉಲಾಯ್ಡು ಪೂರ ಟ್ರ್ಯಾಕ್ ತತ್ತಿದ ಸರಿ ಮಲ್ತೊಂದು ಪುನಂಚಿನ ವ್ಯವಸ್ಥೆ ಇಂದು ಪೂರ ನಾಂಡ ಇಂಚಿನ ಪಂಜಿಡು ಒಂಜಿ ಪಂಜಿನ ಪಾರ್ವತಿ ಕೈಲಾಸಗು ಕೊನೆಯಲ್ ಸಾಂಕ್ಯರೆ ಅಂದ ಕೈಲಾಸ ಕೊನೆಯಲ್ ಬಂದಾಗ ಯೋಗಿ ಇತ್ತೆ ಅಯ ಸಮಾಧಿ ಸ್ಥಿತಿ ತುಲ್ಲೆ ದೇಹ ಭಾವ ಪುಡ್ತೆ ಇತ್ತೆ ಅಲ್ಪ ಉಪ್ಪುನಿ ಸಮಾಧಿ ಶಿವೆಲ ಶಕ್ತಿ ಇಲ್ಲ ರಡ್ಡೆ ಜನ ಉಪ್ಪುನಿ ಇತ್ತಂಜಿ ಹೊಸತ್ತಂಜಿ ಪಂಜಿಲ ಎತ್ತನು ನನ್ನ ಈ ಪಂಜಿ ಮಲ್ಲಾನಗ ದಾದ ಮಲ್ತುಂಡು ಶಿವನ ಪೂತ ತೋಟನು ಪೂರ ಅವು ಚೆಪ್ಪರ್ ಚೀರ್ ಮಲ್ತು ಪಾಡಿ ಹೂ ಎಂಚಿಪುರ್ ಚೀರ್ ಮಲ್ತು ಶಿವನ ಪೂತ ತೋಟ ಮಲ್ಪೇರ ಅವು ಹಿಮಾಲಯ ಐಸ್ ಅಲ್ಲಿ ಪೂ ಉಂಡ ತೋಟ ಉಂಡ ಮಕ್ಕು ಉಂಡು ಸಮಾಧಿ ಸ್ಥಿತಿ ಇರು ಉಂತ್ಯರ್ಂಡ ದೇಹ ಭಾವ ಬುಡಿಯರ್ಂಡ ಬಕ್ಕ ಇರೆಗ ತಿಕ್ಕುನಿ ಮೂಲಾಧಾರಡು ಸಹಸ್ರಾರ ಮಟ್ಟ 7 ಪೂ ಇತ್ತೆ ಮೂಲು ನಿಂದು ಸಮಾಧಿ ಸ್ಥಿತಿಟ್ಲ ಅವೇ ಉಪ್ಪುನಿ ಅಂಚಿನ ಸ್ಥಿತಿ ಟುಪ್ಪುನಂಚಿನ ಆ ತೋಟದ ಪೂನು ಪೂರ ಚಿಪ್ಪುರ್ ಚೀರ್ ಮಲ್ತು ಮನಾಗ ಏರ್ ಮಲ್ತೀನಿ ಗೌತಮ ಬುದ್ಧೆ ಮಲ್ತೀನಿ ಬುದ್ಧೆ ಮಲ್ತಿದ್ದ ಉಲಾಯ್ಡು ನಡತ್ತೀನಿ ಅಂಚಿನ ಕ್ರಿಯೆ ಪನ್ನ ಮೂಲು ಶೂನ್ಯ 4 ಇಜ್ಜಿ ಎಂದು ಪಂಡೇನು ಇಂಚ ಪನ್ಪನ ತತ್ವ ಎಂಕಲ್ನ ದುಮ್ಮ ಮೂಲ ಇತ್ತಿನ ತತ್ವ ಯಾನ್ ಬಂಡೆ ಅದು ಬಸರೂರು ಅವು ಪೂರ ಇಂದು ದುಮ್ ಆದಿಡೆ ಇತ್ತಿನ ತತ್ವ ರಡ್ಡರೆ 1000 ವರ್ಷದ ದುಂಬು ಮುಲ್ಪ ಉಪ್ಪುನ ಬರಸುರಾಮೇನೆ ಪುಡ ಪೋಡು
ದಯಗ್ ಅಂಚಿನ ತತ್ವನು ಪ್ರಪಂಚಡು ಕನಾಯರೆ ಕೂಡ మన ಮನುಷ್ಯರು ಪೂರ ಮನಿಪಂದ ಕುಲ್ಲೋಡು ಬನ್ನಾಗ ಐತ ಬೇಲೆನ ಐತಾತಿಗೆ ಮಲ್ಪೆರ ಬುಡೋಡು ಧರ್ಮ ಒರಿಪೋಡು ಐಕೋಸ್ಕರ ಬೌದ್ಧಾವತಾರ ಸೊ ಅಜ್ಪ ವರ್ಷದ ಬಕ್ಕ ಕೃಷ್ಣ ಬತ್ತಿ ಬಕ್ಕ ಅಜ್ಪ ವರ್ಷ ಅನ್ನಗ ಯುದ್ಧ ಪೂರ ಮುಗಿಂಡು ರಿಟೈರ್ಮೆಂಟ್ ಅನ್ನು ಈ ರಿಟೈರ್ಮೆಂಟ್ 75 ವರ್ಷ ಮುಟ್ಟ ಅಜ್ಪೋರ್ದು ಅವಾಗ ಬೌದ್ಧಾವತಾರ అని మనీ పందకులు ఖుషి ఇటు పొడి అండ ఇంచిన స్థితి ఎంకులు ఉంతోడు నిజవాళ్ళు అంటే ఇంచిన స్థితి ఉంతుండాలా ఈడ శరీరం అని ఉండేత ఆ శరీరములితేరు ఆ బెమ్మేరు పనిపంజ శరీరం ఇది దేహభావన బుడ్ದು ಗೌತಮ ಬುದ್ಧ ఉంతుదాన దండు పూత తోటం పర్ లగడదెత్తే ಈ పూత తోటం లగడదెత్తದ ಅದೇತೋ ಸಮಯ ಇತ್ತು ನಂಚಿನ ಕತೆ ಈತ ಅನ್ನಗ ಒಂಜಿದಿನ ಗೌತಮ ಬುದ್ಧೆ ಪಂಜಿದ ಮಾಸ ತಿಂದೆ ಗೌತಮ ಬುದ್ಧೆ ಪಂಜಿನ ಮಾಸ ತಿಂದದು ಅಪಕನ ಮರಣಾಂಡು ಗೌತಮ ಬುದ್ಧನ ಅಪ್ಪನ ದಾಯಗಾಂಡಂಚ ದಾಯಗಾಂಡ ಬನ್ನಾಗ ಇತ್ತೆ ವಿಷ್ಣು ಬೌದ್ಧಾವತಾರಡು ಉಂತಿನಿ ಅವು ಬೆತ್ತಲೆ ನಿಂತಿಯ ಬೌದ್ಧನಿಗೆ ಶಿವೆ ಬಾಣ ಬುಡಿಯೇ ತ್ರಿಪುರಾಸುರನ ಕೆರಿಯೇ ಇಂದು ಬೌದ್ಧಾವತಾರದ ಕತೆ ಅಂಡ್ ಈ ತಾನಾಗ ಇಂದೆ ತೌಲಾಯ್ಡ್ದಾದಂಡು ಇಂದೇ ತೌಲಾಯ್ಡು ಇತ್ತೆ ದೇಹಭಾವ ಬಿಡ್ತಾರ ಅಂಚದಿರ್ನ ವಂಶವಾಹಿನಿದ ಮಾಹಿತಿಡು ಪೂರ ಟ್ರ್ಯಾಕ್ ತತ್ತಿನ ಪೂರ ಕ್ಲೀನ್ ಮಲ್ದು ಬಿಡ್ದಾನ್ ಅಂಡ ಇತ್ತೆ ಈ ಪಂಜಿದ ಮಾಸ ತಿಂತನತ್ ಈ ಪಂಜಿದ ಮಾಸ ತಿಂದಿನೇಡ್ದ ಹತ್ರ ಪಂಜಿದ ವಂಶವಾಹಿನಿಲು ಆ ಇಂದೆಟುಂಡು ಪಂಜಿದ ಮಾಸೋಡು ಆ ವಂಶವಾಹಿನಿ ಇತ್ತೆ ಇಂದೆ ತೊಟ್ಟಿಗೆ ಅಪ್ಲೋಡ್ ಅನ್ ಐತೊಟ್ಟಿಗೆ ಕ್ರೋಮೋಸೋಮ್ 23 ಸೆಟ್ ಕ್ರೋಮೋಸೋಮ್ ಉಂಡು ಐಟ್ ಇಂದು ಪಂಜಿದ ಮಾಹಿತಿ ಅಪ್ಲೋಡ್ ಆಯ್ಲೆಕ್ಕನೆ ಆ ಮಾತ ವಂಶವಾಹಿಲ್ಲ ಬೇಲೆ ಮಲ್ಪೆರ ಸುರು ಮಲ್ಪು ಮಾಸ ತಿನ್ಪುನೊಂಡು ಇತ್ತದ ಹೋಗಿನ ಪಂಜಿನ ಕೆರ್ದು ಮಾಸ ತಿನ್ಪಿನತ್ತು ಅಂಚಿನ ಹತ್ತವೇ ಬಂದ್ಬನೆ ಜನಕ್ಲೇ ಬಂಡ್ರೆ ಎಲ್ಲ ಬನ್ನಾಗ ತಿಂದೆ ಬಂಡ ಆ ತತ್ವ ಅವೇನು ಕೂಡ ಅಳವಡಿಕೆ ಮಲ್ಪುನವೇ ತಿಂದಿಲೆಕ್ಕ